ಫ್ರೆಂಡ್ಸ್, ಗುಡ್ ಆಫ್ಟರ್ನೂನ್. ಇನಿ ಮಧ್ಯಾಹ್ನ ಆಂಡ್. ವ್ಲಾಗ್ ಶುರು ಮಂತ್ನಾಗ ಇನಿ ಕಾಂಡೆ ದಿಂಚ ಚೂರು ಬ್ಯುಸಿ ಇತ್ತೆ. ಕಾಂಡೆ ಇನಿ ತಿಶಾಗೆ ಇಂಜೆಕ್ಷನ್ ಮೂಜರೆ ತಿಂಗೊಲ್ದ. ಅಂಚ ಯಾನ್ಲ ಯಕ್ಷಿತ ಪೋದಿತ್ತ ಹಾಸ್ಪಿಟಲ್ಗೆ. ಅಲ್ತ್ ಬಂದಾಗ ವರ್ಷನ ಬುಕ್ಸ್ ಕಂತ ಇನಿ ಎಲ್ಲ ಲಾಸ್ಟ್ ಡೇಟಿಗೆ ಬುಕ್ಸ್ದ ಪುರ್ಸತ್ತಿಜ್ಜಿ. ಅನ್ ಮುನ್ನಣಿ ಎಂಕ್ಲು ಇಲ್ಲದ ಫಂಕ್ಷನ್ ಪೂರ ಅದು ಕನೋಡು ನೆನ್ನಿನಿ. ಅದಕ್ಕೆ ಎಂಕ್ಲು ಬ್ಯಾಂಗ್ಳೂರು ಪೋಯತ್ತೆ. ಅಂಚ ಪುರ್ಸೊತ್ತೆ ಅದಿಜ್ಜ. ಅಂಚ ಇನಿ ಇತ್ತ ಪೋದು ಕಂತೆ ಬುಕ್ಸ್. ಬುಕ್ಸ್ ಕಂತದಿತ್ತ ಪಿರ ಡ್ರೆಸ್ ಚೇಂಜ್ ಮಂದು ಸಾರಿ ಪಾಡ್ದು ಪಿದಡ್ನಿ. ನಮ್ಮ ಪನ್ನೆರಡು ಒಂಜಿ ಇಲ್ಲೊಕ್ಕೇಲು ಊರ್ದ. ಅಂಚ ಅಡೆ ಪೋಯರೆ ಪಿದಡ್ನಿ. ದ್ರಾಕ್ಷಕ್ಕನಕುಲು ಪೂರ ಬರ್ಪೇರು. ಅಂಚ ಒಟ್ಟಿಗೆ ಪೋಯಿ ಪಂದು ಪಿದಡ್ನಿ. ಜೋಕುಲು ಪಿದಾಡೊಂದುಲ್ಲೇರು. ನೀನು ಒಂದು ಸಾರಿ ಪಾಡ್ದೆ. ಲಾಸ್ಟ್ ಟೈಮ್ ಒಂದು ಸಾರಿಗೆ ಬ್ಲ್ಯಾಕ್ ಬ್ಲೌಸ್ ಪಾಡ್ದಿತ್ತೆ, ಬ್ಲ್ಯಾಕ್ ಕಲರ್ದ. ಈ ಸರ್ತಿ ನೆಕ್ ವೈಟ್ ಪಾಡ್ದೆ. ವೈಟ್ ಶೋಕ್ ತೋಜು ನೆಕ್. ಒಂದು ಬ್ಲೌಸ್ ಯಾನು ಮೀಶೋಡ್ದು ಆನ್ಲೈನ್ ಕನಪದೀನಿ. ಒಂದು ಸಾರಿ ಪ್ರಭಾತದ್ದು, ಮೂಡುಬಿದ್ರಿ ಪ್ರಭಾತಿಗೆ ಎಂಕುಲು ಪೋಪತೆ ಅಲ್ಪ ದೆತ್ತೊಂದಿನಿ. ಒಂಜಿ ಫ್ಲವರ್ ಆತುಂಡು. ಕಾ ಮಸ್ತ್ ವೆಯ್ಟ್ ಮಂತುದಿನ ಅಂಚಿನ ಫ್ಲವರ್. ಒಂಜೇ ದೈ ಆತಿನಿ. ಒಂಜಿ ಈತ್ ಸೀಟ್ ಪಾಡ್ದಿತ್ತದೆ. ಒಂಜಿ ದೈ ಆದಿತ್ತನ ಪನೊಂದಿತ್ತದೆ ಸಪುರ ಸಪೂರ ಇರತ್ತ. ಐಟ್ ಪರ್ಪಲ್ ಕಲರ್ದ ಫ್ಲವರ್ ಆತುಂಡು. ವರ್ಷು ಬರ್ಪೆ ಬರ್ಪುಜಿ ಇಂದಿತ್ತೆ ಪಿದಡಿಗೆ. ನಾನು ಒನ್ ವೀಕ್ ಉಂಡು ಸ್ಕೂಲುಗು. ಹಾಂಡ್ ರಜೆ ಮುಗಿಂಡು. ಎಂಚ ಮುಗಿಣಂದಿಜ್ಜಿ ರಜೆ. ಈ ಸರ್ತಿ ಮಾತ್ರ ರಜೆ ನೆಡ್ಡ ಎಂಜಾಯ್ ಮಂತ ಆತ ವರ್ಷ. ಓ ಶೆಕೆ, ಎರಡು ದಿನ ಮುಗಾಲ್ ಬರ್ಸ ಪೂರ ಇತ್ತುಂಡು. ಇನಿ ಶೆಕೆ ಪಂಡ ಒಂಥರ ಕುಲ್ಲಾರೆ ಆಪುಜಿ. ಪಿದಾಡ್ನಿ ಎಂಕುಲು. ಮೋಡಾಂಡ್ ಇತ್ತ ಇತ್ತ ದೊಂಬಿತ್ತು ಇತ್ತ ಮೋಡಾಂಡ್. ಎನ್ನ ಚಪ್ಪಲ್ ಬಲ ವರ್ಷ. ಬಯ್ಯಡ್ ಕೋಲ ಉಂಡಲ್ಪ. ಮಾಮಿ ಬಯ್ಯಡ್ ಪುಪ್ಪೇರು. ಯಾನ ಪೊಸತ್ ಫ್ಲವರ್ ಪಂಡೆ ತೋರ ತೂಪಾವೆ. ಉಂದುವೇ ದೈ ಕಲರ್ ಶೋಕ್ ಉಂಡತ. ಇಂಚಿನ ಎಲ್ಲೋ ಕಲರ್ದ ಪೂರ ಮಸ್ತ್ ಇಪ್ಪುಂಡು ಅಲ್ಪ ಅಲ್ಪ. ಎಲ್ಲೋ ಆರೆಂಜ್ ಲ. ಈ ಕಲರ್ ಓಲ್ಲೆಜ್ಜಿ. ಇಂದು ಒಂಜಿತ್ತ ಪೂ ಆತು ನುಂಗುಂಡು. ಆಯ್ತಾ, ಸೀಡ್ ತಿಕ್ಕುಂಡು ನಂಗೆ. ಬೊಕ ಏತ್ಲ ದೈ ಮನ್ಪೊಲಿ. ಕುಡೊಂಚಿ ಮೂಲೊಂಚಿ ಮುಗ್ಯಂಡು, ಮೂಲೊಂಚಿ ಮುಗ್ಯಂಡು. ಅತ್ತ ಆತು ಸೀಡ್ ಇತ್ತುನದ. ಬೇತೆ ಬೇತೆ ಕಲರ್ಸ್ ಇದ. ಒಂಜೆ ಒಂಜಿ ದೈ ಬದುಕಿನ್ ಪಂಡ ಎಂಕ್ ವಿಚಿತ್ರ. ಐಟ್ ಒಂದು ಸುಮಾರು ಕಲರ್ಸ್ ಇದ. ಆಯ್ಜ ಬಲ ವರ್ಷ ಇದಡ್ಗ. ಹಾಯ್ ಮತ್ತ ಅಪರೂಪದಲ್ಲ. ಹಾಯ್. ಎಂಕ್ಲಿಗ್ ಬಸ್ ಬೈದಿನಾನೆ ಗೊತ್ತಾಗ್ತಜಿ. ಎಕ್ಕಡು ಗುರ್ತ ಮಂತ್ ಪೋಯಿನ್ ತೋಜುಡು. ಪೋಯ್ ಸರ್ತಿ ಪನ ಒಂದು ಇತ್ತೇರು ಗುವೆಲ್ ಆವಡು, ಗುವೆಲ್ ಆವಡು ಉಂಟು. ಪೊಯ್ ಜತ್ಪೋ ಪೊಯ್. ಆಟತ್ತೆ ಶನಿವಾರ ಮೂಲೊಂದು ಬಾಕಿ ಮಾಡೊಂದು ಇತ್ತುಂಡು. ಬೊಕ್ಕ ಬರ್ಸ ಬತ್ತಂಡ ಬಂಗಾದೆ ಅವಲಾಂಡ. ಗೆಜ್ಜೆಗಿರಿತ್ತ ನೆಟ್ಟು ತಾ ಚೆಂಡ ಚೆಂಡ. ನೇಚರ್ ಬಾರಿ ಶೋಕುಜ್ಜ. ಕುಕ್ಕು ಕುಕ್ಕು ಇಂದೊಂದು ಅತ್ತೆ ಗಿಲಿ ಕುಕ್ಕು. ಅಲ್ಲಿ ತಿರ್ತು ಬೂರ್ದುಂಡು. ಪೊಯ್ ಹಾಳಾತನ್ ಪೊಯ್. ಹೋಯ್ತ ದಾದಿ ಅವು ಸಾವ್. ಹ್ಞೂ ನಂಗೆ ಹೆಲಿಕಾಪ್ಟರ್ ಹೆಲಿಕಾಪ್ಟರ್ ಬತ್ತು ನಾನು ಆತ. ನಂಗೆ ಬತ್ತಿ ನಾನು. ಸುಲ್ಲುಂದೇರ್ ಪಂಡಿಸ್ ರಸೆಕ್ಕ ಬಡಾಪುಂಡಿಯೇ ಬಡಾಪ್ ನಡಪರಾಪು. ದನಿಕಲ್ ನಿಲ್ಲತೆ. ಸ್ಟೆಪ್ಪು ಮಾತ ತುಲ್ಲಗೆ ಅತೆ. ಸ್ಟೆಪ್ಪು ಮಾತ ತುಲ್ಲಗೆ ಅಂದ್ರೆ ಎಷ್ಟು ಶೋಕುಂಟು. ಬಲ ಬಲ ಇಂಚಿ ಪೊಯ್. ದನಿಕಲ್ ನಿಲ್ಲ ದುಂಬುದವು. ಅಂಟಿ ಪೋಯಾ ಬಾಲ. ಹಾ ಅಂಚನೆ. ಆರೆಂಜ್ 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 ಅತ್ತು ಮುಸುಂಬಿ. ವಲಸಾಡಲಿ ಇಲ್ಲೊಕ್ಕೆಲ್ಲ ಒಲಸಾದ ಪಿದಾಡಿಯ. ಇಲ್ಲೊಕ್ಕೆಲ್ಲ ಬಯ್ಯಡ್ ಕೋಲಲುಂಡು. ಅಂಚ ಆಂಟಿನಕ್ಲೆ ರಿಲೇಷನ್ ಪೂರ್ವೆರಕುಲು ಅಂಚ ಆಂಟಿನ ಬೇತೆ ರಿಲೇಷನ್ ದಕುಲ ಬೈದೆರ್ ಅಂಚ ಅಡೆ ಬೈದಿನಕುಲು ಇಡೆ ಬತ್ತೆರ್ ಆಂಟಿನಕ್ಲೆ ಇಲ್ಲಡೆ ಪಂಡ ಬಯ್ಯ ಫ್ರೆಶ್ ಆದ್ ಬೊಕ ಡ್ರೆಸ್ ಚೇಂಜ್ ಮಂತ್ ಕೋಲಗ್ ಪೋಲಿ ಪಂದ್. ಇಂಚ ಬನ್ನಗ ಬೇತೆ ರೂಟುಡು ಬತ್ತ ಪೋನ ಬೇತೆ ರೂಟುಡು ಪೋತ ಪೋನಾಗ ಗೊತ್ತಿಜ್ಜಂದೆ ಪೋತಿನಿ ಎಂಚ ಪೂರ ಬರ್ಪಿನ ಕಮ್ಮಿ ಆದ್ ಅಂಚ ರೂಟ್ ಗೊತ್ತಿಪ್ಪುಜಿ ಬನ್ನಗ ರೋಡುಡೆ ಬತ್ತ ಪಕ್ಕ ಬತ್ತ. ಬಚ್ಚಿನಪ್ಪ ದೊಂಬುಗಾಪುಜಿ. ನಡಪರ್ನೆ ಆಪುಜಿ ಅಯ್ಯಪ್ಪ ಸೆಕೆಕ್ ಚಂಡಿ ತಿಂಡಿ ಆಯ್ತಲ್ಲ ಇಡ ಮುಟ್ಟ ಬತ್ತಿನಾಗ ನನ್ನ ಬರಿಯರ ಆಪುಜ ಬಲೆ ಬಲೆ ಗಾಯ್ಸ್. ಹೌದು ಹಾ ಕಣ್ಣು ಮಲ್ಲನಾ ಕಾರ್ ಮಲ್ಲನಾ? ಅಡ್ಡ ಅಮ್ಮ ಅಡ್ಡ ಲಕ್ಲೆ ಕಾರ್ ಮಲ್ಲಗೇನ. ಕ್ಯೂಟ್ ಉಲ್ಲೇನಾ ಲೀಚು? ಲೀಚು ಆಯ್ ರಾಣಿ ಕ್ಯೂಟ ರಾಜ ಕ್ಯೂಟ? ರಜ್ಜನಲ್ಲ ಕ್ಯೂಟ? ಬೀಲನಾ ತೆತ್ತಿ ದೀಪೇನಾಯೆ ಅಲ್ಪನೆ ದೀಪೇನಾ ಅಂದತ? ಬಾಯಿ ಮುಚ್ಚುವೆನಾ? ಎಂಚ ಬಾಯಿ ಮುಚ್ಚಿದ್ದು ತುಪ್ಪ? ಲಿಶಾನ ಕೊಟ್ಟು ಪತ್ತಿಗೆ ಇಂಚ ಕೊಟ್ಟು ಕೊಟ್ಟು ಪಾರ್ಯನ. ರಾಣಿ ಒಲ್ಲಲ್ಲಪ್ಪೋ ರಾಣಿ ಮಾರ್ಗೊಡಿತ್ತಲ್ಲ. ಲೀಚು ಲೀಚು ఆయన ಕೊಟ್ಟು ಪೂಜೆಗೆ ಇಂಚ ಕೊಟ್ಟು ಮಂಡೆ. ಅಂದಾಯನ ಬಾಯಂಗಾದೆ ಇಂಚ ಐಕ್ ಪೋಡಿಗೆ ಅಪ್ಪನ. ಲೀಚು ಪೂಜೆ ಇಂಚ ಇಂಚ ಪೂಜೆ. ಅನ್ನ ನಿಕ್ಕುಲ್ ಕನ వచ్చి ఆయన పోపి బుడ్లే పాడే బాజలాతున్నాయి. ದಾದಿ ಹಾ. ತೂ ಒಂದು ಉಲ್ಲೇರಾರ್ ಲಿಶು ಏ ವರ್ಷ ఆయన ಬುಡ್ಲೆ ಬಾಜಲಾತನ್. ಪೋ ನೀರು ಪರಡ್ ಬಿಡು. ఆయన పోపి. ಗಾಲಿ ರಾಪ್ ರಾಪಾವೆ. ಹಾ. ಆಫ್ಟರ್ ಸೋ ಮೆನಿ ಡೇಸ್ air ಬೈದೆ ಬ್ಲಾಗ್. ಇಶು ಅಣ್ಣೇರ್ ಬೈದಿರ್ ಲಾಗುಡು. ಲಿಯಾನ್ ಲಿಯಾನ್ ಶೇರ್ ಬೈದೇರ್. ರಾಣಿ ಬತ್ತಲ್ಲ ರಾಣಿ ದಿಕ್ಕುಜಲ್ಲಪ್ಪೋ ರಾಣಿ ರಾಜ ಮಾತ್ರ ಪತ್ತಾರೆ ದಿಕ್ಕುನು ಉಮ್ಮಿಲ್ ರಡ್ ದಿನ ಪನಿ ಪನಿ ಬರ್ಸ ಬತ್ತದು ಉಮ್ಮಿಲ್ ನನ್ನಟೆ ಕುಲ್ಲುದು ಪೋಣು. ಬಯ್ಯ ಕೋಲಾ ಪೋರಣ್ಣ ಅಮ್ಮ. ಯಾ ಪೋಪುಜಿ ಅಮ್ಮ ಪೋಪು. ಈ ಪೋಪಡ ಪೋ ಮೋತನೊಟ್ಟಿಗೆ ಲೀಚುನೊಟ್ಟಿಗೆ ಪೋ. ಇದು ಬಲೆ. ಯಾ ಲೀಚು ಬರ್ಪುಜಿ. ಪಾರಿಜ್. ಯಾನ್ನ ಬರ್ಪುಜಿ. ಅವೆಡ್ಡುಂಡುಗೆ ಕೋಲ. ಲೀಚು ನಮ್ಮೆಲ್ಲ ಮದಿಮೆ ಪೋಯವ ಏನನ್ನ ಲೀಚು ಮದಿಮೆಯಲ್ಲಿ ಇದೆ. ಏನ ಮದಿ? ಏನಾದ್ರು ಗೊತ್ತಿದ್ದೆ ಎಲ್ಲ ದೊಡ್ಡಮ್ಮ ಮದಿಮೆಯಲ್ಲಿ ಪೋಯ್ ಬಂತೆ ಏರ್ ನಾನು ಅಲ್ಲಲ್ಲ ಉಮ್ಮಿಲ್. ದಾದಾಗೆ ಏನ? ಲೀಚು ಯಾರು ಎಲ್ಲ ಉಳ್ಳಲ್ಲ ದಿವ್ಯ ದೊಡ್ಡಮ್ಮ ನಡೆ ಪೋಪೆ ಅವಳು ಬೀಚ್ ಮಾತೊಂಡು ಎಂಕ್ಲೊಟ್ಟಿಗೆ ಬರ್ಪಾನ ತಾನೆ. ಪೋಯ್ ನಮ್ಮ. ಬಲ ಆತ ದೊಡ್ಡಮ್ಮ ಉಲ್ಲತ್ತ ಯಾನು ಎನ್ನೊಟ್ಟಿಗೆ ಕುಲ್ಲು ಬಲ. ಬರ್ಪನ? ಹಾ. ಅಮ್ಮಡ ನೋಡ. ಬರ್ಪಾನ ಪನ್. ಈ ಬರ್ಪಂಡ ಅಮ್ಮಡಿತಕ್ಕೆ. ಹೆಚ್ಚಿಗೆ ಫೋನ್ ಅನ್ಪೋಡ ಓ ಆ ಎಂದ ಹೆಚ್ಚು ಇಡಕೇನ್? ಅಮ್ಮಡ ಫೋನ್ ಅಂದ್ ಕೇನೋಡ ಬಾಲೆ ಬರಡ ಅಂದ್. ತುಕೆತ್ತ ಫೋನ್ ಅನ್ಪೆ ಚಕ್ಕ ಕಾಲ್ ಮಂತ್ ನೋಡ ಲಿಶು ಬರಡ ಅಂದ್. ಅದು ತಿನ್ನಿ ಕೈಟಿತ್ತೀನಿ ತುಳಸಿಯಾ ಹಾ. ಲಿಶು ಲಿಶು ಕೇನೋಡ. ಆ ತುಳಸಿ ಹಾ ಹಾ ತುಳಸಿ. ಬರ್ಪನ ಉಲ್ಲಾಲ ಬರ್ಪನ ಕೇನೋಡ ಕೇನೋಡ. ದಾದವ್. ಉಂಟೇನ್ ಹಲೋ ದಾದ ಮನ್ಪುನ್ ಲಿಶು. ಆ ಪೈನಾಪಲ್ ಪನ್ನುದು ನಾನು ಮಾಮನ್. ಮುಟ್ಟೋಡ. ಮುಳ್ಳುಂಡೈಟ್ ಐಕ್. ಐಕ್ ಮುಟ್ಟರೆ ಪನ್ಪುನತೆ ನಾನು ಅತ್ತಾಯ್ ಪನ್ಪುನು ದೊಡ್ಡಮ್ಮ ಇಲ್ಲ ಯಾಲ್ನ ಕುಲೊಂದು ತಿನ್ಕ ಬೊಕ್ಕ ಎಂಕಲ್ ಪೂರ ನಿಕ್ಲೆನ್ ತೂವೊಡಂಬೆ ಅತ್ತಿಯ ತೂಲೆ ಅಲ್ಲ ದೊಡ್ಡಮ್ಮಲ ತಿನ್ಪ ಪನ್. ತುಕೆ ಯಾನ್ ಕೊಯ್ಯರ ಪೋಪೆ. ಲೇ ಆನೆರ ಸರ್ವಿಸ್ ಯಾರು? ಗಾಯ್ಸ್, ಸನ್ಸೆಟ್ ತೂಲೆ. ಅವ್ವ ಅವು ಕಾಯಿಗೆ ಮಾಮ ಪಂಡಿ. ಏತು ಶೋಕ್ ತೋಜೊಂದುಂಡು. ಅರಲ್ದುಂಡ ಎಂಕ್ ಲಿಶು ತೋಷ್ಪಾಯಿನಿ. ಇಂದು ಶೋಕ್ ನನ್ನಲ ಮಲ್ಲ ಶೋಕ್ ಆಪುಂಡು. ಉಂಡಿಗೆ ಬಲ ಏತ್ ಮಲ್ಲುಂಡು. ವಾವ್, ಬ್ಯೂಟಿಫುಲ್, ಸೋ ಬ್ಯೂಟಿಫುಲ್ ಅತೆ. ಆ ತಬುರ್ ತೂತೆ ಅಂದ್ರೆ ಫ್ಲವರ್ ತುಲೆ ಅಪ್ಪು ಏತು ಬಿಗ್ ಸೈಜ್ ಅಲ್ಲಿ ಮೊಳ್ಳ ಸೂರ್ಯದೇವನ ಮಂಡಲ. ಆ? ನಮ್ಮ ಆ ಸೈಡ್ ಇತ್ತಿನ ಐಟ್ ಆತುಜ ಅವೇ ನೀಡಗದು ಇತ್ತಿನ ಲಿಶು ಶೋಕುಂಡತ್ತೆ ಅಪ್ಪು. ಅವನನ್ನ ಫುಲ್ ಅರಲ್ದುಜ್ಜಿ ಅವು ಇಂದು ಅರಲ್ದನ್ ಕಂಪ್ಲೀಟ್ ಆತ. ಅವು ಮುರಾಣಿತ್ತು. ಒಂದು ಯಾರನ್ನ ಬ್ಯಾಂಗ್ಳೂರ್ಡು ಶಾಪಿಂಗ್ ಮಂತದಿನಂಚಿನ ಐಟಮ್ಸ್ ಒಂದು ಎಂಕ್ ತೊಷ್ಪವರನೆ ಮುರಡಿ ಮದತ್ ಪೋತುಂಡು. ಕೋಡೆದ ವ್ಲಾಗ್ ಪಾಡೋಡು ಇತ್ತುಂಡು, ಅವು ಬೈ ಮಿಸ್ ಆದ್ ಒರಿಂಡು ಆ ವ್ಲಾಗ್. ಅಂಚ ಇನ್ನಿತ್ತ ವ್ಲಾಗ್ ಆ್ಯಡ್ ಮಂತೊಂದುಲ್ಲೆ. ಹಾಯ್ ಫ್ರೆಂಡ್ಸ್, ಕಡೆ ಮಧ್ಯಾಹ್ನ ಮುಟ್ಟ ಪೆಚಕಾಯ್ದ ಬೇಲೆ ಆಣತೆ ಅದಕ್ಕೆ ಕೆಂಪಣ್ಣದೆ ನಾಲೆ ಬೇನೆ ಅಂಚತೆ ನಾಲೆ ಬೇನೆ ಮರ್ದು ಪೋತು ಬರ್ತೀನಿ. ಸರಿ ಇಂಚು ತುಯ್ಯಾರ ಆಪುಜಿ ಬೇನೆಡು. ಅಂಚನೆ ದಾದ ಮತ್ತೆ ಶಾಪಿಂಗ್ ಮಂತದೆ ಬ್ಯಾಂಗ್ಳೂರ್ ಬಂದು ನಿಕ್ಲೆ ವೀಡಿಯೋ ತೋಜಾವೆ. ಫಸ್ಟ್ಗೆ ಅಂದು ಇದ್ದೀನಿ ಫಸ್ಟ್ ಶಾಪಿಂಗ್ ಬಂದಿದ್ದು ಒಂದು ಸಾರಿ ಮಾಮಿಗೆ ಒಂದಿತ್ತು. ಇದು ಇಂಚ ಉಂಡು ಕಾಂಬಿನೇಷನ್ ತುಲೆನತ್ತ, ಪಿಂಕ್ಗೆ ಗ್ರೀನ್ ಕಾಂಬಿನೇಷನ್. ನೆಕ್ ಗ್ರೀನ್ ಕಲರ್ದ ಬ್ಲೌಸ್ ಪಾಡೋದು. ನೆಟ್ ರನ್ನಿಂಗ್ ಬ್ಲೌಸ್ ಪೀಸ್ ಉಂಡಿಗೆ ಅಂಡ್ ನೆಕ್ ರನ್ನಿಂಗ್ ಐತೆ ತೋಚಿ. ಈ ಕಲರ್ದ ಬ್ಲೌಸ್ ಉಂಡು ಮಾಮಿದ. 150ದ ಸಾರಿ ಇದು. 150 ಕಣ್ಣು ಮುಚ್ಚಿದ್ದೆತ್ತು ನೋಡಿ. ದಾಲ ಡ್ಯಾಮೇಜ್ ಪೂರ ಇಜ್ಜಿ. ಅಕ್ಲು ಓಪನ್ ಮಂತ್ ತೋಜಾಬೇರ್ ನಂಗೆ. ಎಂಕ್ ಇಷ್ಟ ಒಂದು ಸಾರಿ, ಟೆಂಪಲ್ಗೆ ಮತ್ತೆ ಪುನಃ ಪಾಡೋಲೇತೆ. ಅಂಚ ಒಂದೊಂದು ಸಾರಿ ಮಾಮಿನ. ನೆಕ್ಸ್ಟ್ ಒಂದೊಂಜಿ ಬ್ಯಾಗ್, ಒಂದು ಎನ್ನ ಮಗಳಿಗೆ ಆಂದೆತ್ತೊನ್ನಿ. 450 ಅದನ್ನು ಪಂಡೇರು, ಬೊಕ್ಕ ಬಾರ್ಗೇನ್ ಮಂತದ್ದು 250 ಗತ. ಅಂದ್ರೆ 250 ಕೊರಿಯರ್. ಬ್ಯಾಗ್ ಲಾಂಗ್ ಉಂಡು, ಇಂಚ ಹ್ಯಾಂಡಲ್ ಇಂಚಲ ಬರ್ತದೆ, ಇಂಚ ಸ್ಟೈಲ್ ಆದ ಇಂಚಲ ಬರ್ತದೆ. ದೊಡ್ಡ ಬ್ಯಾಗ್ ನೆತ್ತಲ ದಾಲಿದ್ದದ. ದಾಲೇಜ್. ನೆಕ್ಸ್ಟ್ ಒಂದು ಒಂಜಿ ಕುರ್ತಾ ಟಾಪ್, ಶಾರ್ಟ್ ಕುರ್ತಾ, ಶಾರ್ಟ್ ಕುರ್ತಾ ಒಂದು 250. ಇಂಚ ಮಿತ್ತಡ್ ಲೇಸ್ ನೆಟ ಕಟ್ತಾರೆ, ಸ್ಟೈಲ್ ಆದ ಶೋಕ್ ಉಂಡು, ಕಲ್ಲರ್ಲ ಶೋಕ್ ಉಂಡು. ಅಲ್ಲಿಗೆ ಇಷ್ಟ ಅನ್ನೋದು ಒಂದು 250 ಆಯ್ತಾ? ಒಂದೊಂದು 250. ಕ್ವಾಲಿಟಿ ಎಡ್ಡೆ ಉಂಡು ಟಾಪದ, ಪ್ಯೂರ್ ಕಾಟನ್. ಜೀನ್ಸ್ ಪ್ಯಾಂಟ್ ಇನ್ನು pant boot cut. Boot cut pant ಜೀನ್ಸ್ಗೆ ಒಂದು ಎಡ್ಡೆ ಕ್ವಾಲಿಟಿ ಇಲ್ಲ. ಒಂದು ಅಲ್ದೆತ್ತೊಂದು ಮಗನಿಗೆ. ಅಂಡ ಒಂಜಿ ಪಂಡ ಮಗಕ್ ದಾಲಾ ತಿಕ್ಕಿಜಿ, ಎನ್ನ ಎಲ್ಯ ಮಗಕ್ಲ ತಿಕ್ಕಿಜಿ, ಎನ್ನ ಮಲ್ಲ ಮಗಕ್ಲ ತಿಕ್ಕಿಜಿ. ಪೊನ್ ಆಣ್ ಜೋಕ್ಲೆಗ್ ದಾಲ ಇಜ್ಜಿ ಅಲ್ಪ. ಎಂಕುಲ್ ಪೋಯಿನ ಸ್ಟ್ರೀಟ್ ಪೊಂಜೋಕುಲ್ನೇ ಇಪ್ಪುನಲ್ಪ ಶಾರ್ಟ್ ಕುರ್ತೀಸ್, ಕುರ್ತಾ ಸೆಟ್ ಮತ. ಬೊಕ್ಕ ಟಾಯ್ಸ್ ದಾಲ ಇದ್ದಾಂಡ ಅಲ್ಪ. ಅಂಚ ದಾಯಕ ದಾಲ ತಿಕ್ಕಿಜಿ. ವಾಚ್ ತಗೊಂಡಿತ್ತೆ, ವಾಚ್ ಇಲ್ಲ ರಾಶಿ ಪಾಡ್ದೆ. ಅಲ್ಪ ಅಲ್ಪ ವಾಚ್ ದೆತ್ತೊಂಡ್ರೆ ಬುಡ್ಜಿಯನ ವಾಚ್. ಅಂಚನೆ ಒಂದೊಂಜಿ ಪ್ಯಾಂಟ್, ಒಂದು ತುಲೆ ಎಡ್ಡೆ ಕ್ವಾಲಿಟಿ ಇಲ್ಲ, ದಪ್ಪ ಅದು. ಓಲ ಶಾರ್ಟ್ ಕುರ್ತಿಗೆ ಮತ್ತೆ ಪಾಡೊಲಿ. ನಾನು ಪಾಡ್ದಿತ್ತೆ ಒಂದು ಒಂದೇನು ಈ ಪ್ಯಾಂಟ್ ನಲ್ಪ ಪಾಡ್ದಿತ್ತೆ. ಒಂಜಿ ಒಂಜಿ ಅಶಿತ್ನ ಫ್ರೆಂಡ್ ಡೋನಸ್ ಪೋನಾಗ ಈ ಪ್ಯಾಂಟ್ ಪಾಡ್ದಿತ್ತೆ. ಒಂದು ಪ್ಯಾಂಟ್ಗೆ 200, 200 ಆವೊಲಿ. ಕ್ವಾಲಿಟಿ ಪೂರ ಸೂಪರ್ ಉಂಡು. ಇಂಚಿನ ರಡ್ಡ್ ದೆತ್ತೊಂದೆ. ಒಂಜಿ ಬ್ಲ್ಯಾಕ್ ಇಪ್ಪೊಡು, ವೈಟ್ ಇದೇ ಇಪ್ಪೊಡು. ಅಂಚನೆ ಇನ್ನೊಂದು 200, 250ಯಾ? 200. ಒಂದು ಕುರ್ತಾ ಸೆಟ್, ಟಾಪ್ ವಿತ್ ಅಲ್ಲೊಂದು ಪ್ಯಾಂಟ್. ಕಾರ್ಡ್ ಸೆಟ್. ಹಾಂ, ಕಾರ್ಡ್ ಸೆಟ್. ಒಂದು ಎನ್ನ ದಿವ್ಯಕ್ಕಗ್ ಆರ್ಯಾನ ಸ್ಟ್ರೀಟ್ ಶಾಪಿಂಗ್ ಪಿದಣ್ಣ ಕಾಲ್ ಮಂತಿತ್ತೇರು, ದೂರ ಪೋಪಿನ ಕೆನೇರು. ಸ್ಟ್ರೀಟ್ ಶಾಪಿಂಗ್ ಪನ್ನಾಗ ಪಂಡೇರು, ಯಾನಿಗೆ ಅಮೌಂಟ್ ಪಾಡುವೆ, ಎಂಕ್ ಎಂಕ್ಲ ಕನ ಡ್ರೆಸ್ ಬಂದು. ಅಂಚಾರ ಮೂಜಿ ಪೀಸ್ ಕನಪದೇರೆ ಇಂಚಿನ ಅಮೌಂಟ್ ಆರ್ ಎಂಕ್ ಪಾಡ್ದೆ. ಒಂದು 350ಗೆ, 1000ಗೆ 3 ಕೊಡ್ತೇರು. ನಂಗೆ ಮಸ್ತ್ ಇಷ್ಟ ಒಂದು ಕಲರ್, ಮಸ್ತ್ ಪಂಡ ಮಸ್ತ್ ಇಷ್ಟ. ಇಂಚಿನ ವೈಟ್ ಕ್ರೀಮ್ ಕಲರ್ ಇಜಿನನೇ ಏಪಲ ಇಷ್ಟನೇ. ಚಂದ ಮಸ್ತ್ ಇಷ್ಟ ಅಂತಲ್ಲ. ವಿ ನೆಕ್ ಪ್ಲಸ್ ಎಂಬ್ರಾಯ್ಡರಿ ಬರ್ತದೆ, ಶೋಕ್ ಉಂಡು. ಒಂದೊಂಜಿ ಸೆಟ್. ಇಪ್ಪ ಪ್ಯಾಂಟ್ ಮೂಲುಂಡು. ಒಂದು ಪ್ಯಾಂಟ್, ಈ ಪ್ಯಾಂಟ್ಗೆ ಈ ಟಾಪ್. ವಿ ನೆಕ್ ಉಂದುಲ್ಲ ಇತ್ತೆ, ವಿ ನೆಕ್ ಅದೇ ಮಾತೆಲ್ಲ ವಿ ನೆಕ್ ಇತ್ತೆ ಸೆಲೆಕ್ಟ್ ಮನ್ಪುನು. ವಿ ನೆಕ್ ಬರ್ತದೆ, ನೆಟ್ ಎಂಬ್ರಾಯ್ಡರಿ ಉಂಡು. ಉಂದುಲ ಅತ್ತೆ 350. ಒಂದು ಕ್ಲೋತ್ದ ಕ್ವಾಲಿಟಿ ಎಂಕ್ ಇಷ್ಟ ಆಂಡಿ, ಸೂಪರ್ ಉಂಡು. ಕೋಟನ್ ದಾಲ ಸಿಲ್ಕ್ ಟೈಪ್ ಅತ್ತ, ಶೆಕೆ ಆಪುಜಿ ನಂಕ್. ನಮಕ್ ಬೊಕೊಂದಿನ ಇಲ್ಲಡ್ ಪಾಡ್ನಕ್ಲೆ ಬೊಕ ಒಂಜಿ ರಡ್ಡ್ ಸರ್ತಿ ಅಂಚಿ ಔಟ್ ಸೈಡ್ ಪಾಡ್ನಕ್ ಇಲ್ಲಡ್ಲ ಯೂಸ್ ಮನ್ಪೊಲಿ. ಕಿಡಿ ಕಿಡಿ ದಾಲ ಇಜ್ಜಿ, ಆಯ್ತಾ? ಬೊಕ್ಕೊಂಜಿ ಉಂದು ಪ್ಯಾಂಟ್ ಓದಿ ಟಾಪು. ಒಂದು ಟಾಪ್, ಒಂದು ಟಾಪ್ ಬ್ಲ್ಯಾಕ್. ಇಂಚ ಲೈನ್ ಸೆಟ್ ಲೆಕ್ಕ. ನೆತ್ತಲ ಕ್ವಾಲಿಟಿ ಸೂಪರ್ ಉಂಡು. ಪ್ಯಾಂಟ್ ದಲ ಎತ್ತಲ ಪ್ಯಾಂಟ್ಲ ದಪ್ಪ ಆದ ಶೋಕ್ ಉಂಡು ಕ್ವಾಲಿಟಿ. ಸೇಮ್ ಸೆಟ್ ಒಂದು ಅಕ್ಕಗೆ ಇಷ್ಟ. ನಾನು ವಿಡಿಯೋ ಕಾಲ್ ಮಂತಿದ್ದೆ ತೊನ್ನಿ. ಇದು ಮೂಜಿ ಡ್ರೆಸ್ ಎನ್ನ ದಿವ್ಯಕ್ಕನ. ಅಂಚನೆ ಒಂದು ಬ್ಯಾಗ್ ಯಾಂದೆ ತೊನ್ನಿ ಎಂಕ್. ನೆಕ್ 450 ಪಂಡೇರ್ ಬಸ್ಟ್ಗ್, ಇದಕ್ಕೆ ಬಾರ್ಗೇನ್ ಬಂದದ್ದು 200 ಕೊರಿಯರ್. ಇಂಕೊಂದು ಬ್ಯಾಗ್ ಮಸ್ತ್ ಇಷ್ಟ ಆದಿತ್ತು. ಇಂಚಿನ ಬ್ಯಾಗ್ ಹರ್ಷಿತ ಪಾಡೊಂದಿತ್ತಾರೆ. ನಿಕ್ಲು ಎಂಕ್ಲ ವೀಡಿಯೋಸ್ ತೂದಿಪ್ಪರೆ, ನನ್ನ ಮಗಲ್ ಇತ್ತು ನಾವು ಬ್ಯಾಗ್ ಪಾಡೊಂದಿತ್ತಾರೆ. ಅಂಚ ಇಂಚಿನನೆ ಬೋಟ್ ಬಂದದೆ ತೊಂದೆ. 200, 200ಗ್ ಆವೊಲಿಂದಾಂಡ್. ನಾಲ್ ಪಾಕೆಟ್ ಉಂಡು. ನೆಟ್ಟೆ ಒಂಜಿ ನೆಟ್ಟೆ, ಬೊಕ ನೆಟ್ಟೆ ಮಿಡ್ಲಡ್ ಜಿಪ್ ಆಯ್ತಾ. ನೆಟ್ ರಡ್ಡ್ ಮೂಜಿ ಬಗೆ ದೀತೆ ಮಾತ. ಇದು ಬ್ಲೌಸ್ ಪೀಸ್. ಅವು ಎಂಕ್ಲು ವನಸ್ಸು ಪೋದಿತ್ತದೆ ಅಲ್ಪ ಮಾತೊಂದು ಕೊರ್ಪೇರು ಎಂಚಿನ ಬಾಗಿನ. ಬಾಗಿನ ಕೊರ್, ಬಾಗಿನ, ಅರಿಶಿನ ಕುಂಕುಮ ಕೊರ್ಪೇರು. ಅಂಚ ಅಕ್ಕಿ ಕೊರ್ಪಿನ. ಒಂದು ತೋರಣ. ತೋರಣ. ಎಂತ ವೈಟ್ ಪ್ಯಾಂಟ್ ತುಪ್ಪ ಐತೆ ಅಂಚಿನ ಒಂದು ಬ್ಲ್ಯಾಕ್ ನೆಟ್ಟಿಂಚ ಲೈನ್ಸ್ ಬೈತಂಡೆ. ಐಟ್ ಉದ್ದ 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 ಲೈನ್ಸ್, ನೆಟ್ಟಿಂಚ ಅಡ್ಡ ಅಡ್ಡ ಲೈನ್ಸ್. ಒಂದು ಪ್ಯಾಂಟ್ ಅಂಚ ನಮ್ಮ ಶಾರ್ಟ್ ಕುರ್ತಿಗೆ ಮತ್ತೆ ಪಾಡಿಯರ್ ಹಾಕೊಂಡು ಲಾಂಗ್ ಕುರ್ತಿಗಳೆಡೆ ತೋಜುಂಡು. 200. ಯಾನೊಂದು ಶಾರ್ಟ್ ಕುರ್ತಿ ದೆತ್ತೊಂದೆ. ಒಂದು ಶಾರ್ಟ್ ಕುರ್ತಿ ಯಾನೊಂದು ವೈಟ್ ಪ್ಯಾಂಟ್ಗೆ ಪೇರ್ ಮಂತ್ ಪಾಡ್ದಿತ್ತೆ ಬ್ಯಾಂಗ್ಳೂರು. ಶೋಕ್ ತೋಜೊಂದು ಇತ್ತದು. ನೆಕ್ 250 ಇಂಚಿನೆಕ್. ಇಂಚಿನ ಟಾಪ್ಸ್ ಮತ್ತೆ 250 ಫಿಕ್ಸ್ ರೇಟ್, ದಾಲ ಕಮ್ಮಿ ಮನ್ಪುದೇರ್. ಲಾಸ್ಟ್ ಮೂಮೆಂಟ್ ದೆತ್ತೊಂದಿ. ಕ್ಯಾಬ್ ಬುಕ್ ಮಂತಿ ಬೊಕ್ಕ ಉಂತುದಿತ್ತಲ್ಪ, ಅಪಗ ಎಂಕಿ ಟಾಪ್ ದ ಮಿತ್ತ್ ಕಣ್ಣು ಪೋಂಡು. ಮಸ್ತ್ ಇಷ್ಟ ಆದ ದೆತ್ತೊಂದು ಟಾಪ್. ಲಾಸ್ಟ್ 2 250 ಆಯ್ತಾ? 250 ನೆಕ್ಕಲ. ಭಾರಿ ಶೋಕ್ ಉಂಡು, ಸಾಫ್ಟ್ ಆದ್ ವೇರ್ ಮನ್ಪುನಗ ಸೂಪರ್ ತೋಜುಂಡು. ಅಂಚಿನ ಡ್ರೆಸ್ ನೆಟ್ ಮಿರರ್ ವರ್ಕ್ ಉಂಡು. ಅಂಚ ಒಂದೊಂದು ಇಷ್ಟ ಇಷ್ಟ ಆದದೆ ತಂದಿನ ಅಂಚಿನ ಟಾಪ್ ಏನು. ನೆಕ್ಸ್ಟ್ ನೆಕ್ಸ್ಟ್ ಒಂಜಿ ನೈಟಿ. ಒಂದು ಲಂಚನೆ 250. ಇಲ್ಲ ನೈಟಿ ಇಲ್ಲ, ಕುರ್ತಾ ಟಾಪ್ನ ಸೇಮ್ ಉಂಡು ಕಲರ್. ಕಲರ್ ನೈಟಿ. ಒಂದು ಲಂಚನೆ ಇಷ್ಟ ಅಂಡೆ. ಫ್ಲವರ್ ಫ್ಲವರ್ ಬರ್ತದೆ. ಉಂದುಲ ಬ್ಲ್ಯಾಕ್ ಟಾಪ್ ಉಂಡದೆ. ಐಗ್ಲ ಕ್ಯಾಬ್ ಬುಕ್ ಮಂತದ ಉಂತುದಿತ್ತ, ಅಪಗ ದೆತ್ತೊಂದು ರಪ್ಪ ರಪ್ಪ 5 ನಿಮಿಷ ನೆಕ್ ಟೈಮ್ ದೆತ್ತೊಂದು. ಉಂದೆಕ್ ಒಂಜಿ 2 ನಿಮಿಷ ದೆತ್ತೊಂದಿಪ್ಪೆ, ನೆಕ್ ಒಂಜಿ 2-3 ನಿಮಿಷ ಆತೆ. ಸೈಜ್ ಸೆಲೆಕ್ಟ್ ಮನ್ಪರೆ ನೆಕ್ ಮತ್ತೆ. ಒಂದು ರಪ್ಪ ರಪ್ಪ ದೆತ್ತೊಂದು. ನೆಕ್ ಪಾಕೆಟ್ ಉಂಡು. ಇತ್ತೆ ತೂಯಿನ ಪಾಕೆಟ್ ಉಂಡು. ಪಾಕೆಟ್ ಬೈದಿನ ಅಂಚಿನ ನೈಟಿ 250. ಕ್ವಾಲಿಟಿ ಮತ್ತೆ ಎಡ್ಡೆ ಉಂಡು. ಅಂಡ ಮಲ್ಲ ಸೈಜ್, ಮಲ್ಲ ಫಿಟ್ಟಿಂಗ್ ಮನ್ಪರ್ನೆ ಮಸ್ತ್ ಕುಂಟು. ಆ ಪಾಕೆಟ್ ಪೂರ ಪೋಪು. ಇಜ್ಜಿ, ಪಾಕೆಟ್ ಪೋವಂದು ಅಲ್ಪ ತಿರ್ತದ ಒಂತೆ ಪೀಸ್ ಪೋವು. ಯಾನ್ ಶಾರ್ಟ್ ಅದು ಪೋಪ. ವೈಡ್ ಲೆಂತ್ಲ ಮಸ್ತ್ ಉಂಡು, ಲಾಂಗ್ಲ ಮಸ್ತ್ ಉಂಡು. ಏತ್ ಮಲ್ಲ ಮಲ್ಲ ಜೀವದಕ್ಲೆಗ್ಲ ನೈಟಿ ಪಾಡೊಲಿ. ಫಿಟ್ಟಿಂಗ್ ಮಸ್ತ್ ಮನ್ಪರೆ ತಿಕ್ಕೊಂಡು. ಫಿಟ್ಟಿಂಗ್ ಮನ್ಪರೆ ತಿಕ್ಕುಂಡು. ಓಕೆ ಫ್ರೆಂಡ್ಸ್, ಎನ್ನ ಈತ್ ಶಾಪಿಂಗ್ ತೂಲೆ, ಎನ್ನ ಮಲ್ಲೇಶ್ವರಂದ ಶಾಪಿಂಗ್. ಒಂದೆಂಕುಲು ನೆಲಕಡಲೆ ದೆತ್ತೊಂದಿತ್ತತೆ. ಅವು ನೆಲಕಡಲೆ ಅವು ಚೂರು ಯಾನ್ ತೊಟ್ಟೆ ಚೇಂಜ್ ಮನ್ಪಂದೆ ಮನ ಕಸೆ ಆತನ. ಇತ್ತೆ ದುಂಬುಗು ದೀವೊಡು, ಎದುರು ಸಿಟ್ ಔಟ್ ಪಾಡವ ವರ್ಷ. ಬೊಕ್ಕ ಒಂದು 50-50, ಅರ್ಧ ಅರ್ಧ ಕೆಜಿದ ಏನೋಪ್ಪ ಇಲ್ಲ ಅಲ್ಪ ಬತ್ತಿತ್ತದೆ ಸೇರಿ ಗಕ್ಲೆಡ ದೆತ್ತೊಂದಿನಿ. ಈತ ಮಾತ ಐಟಮ್ಸ್ ಏನು ಬ್ಯಾಂಗ್ಳೂರ್ದು ಬತ್ತಾ ಇದ್ದೀನಿ. ಒಂದು ನೆಲಕಡಲೆ ಫ್ರೈ ಮನ್ಪೊಡು ಬನ್ನಲೆಡ್, ಅಪಗ ಟೇಸ್ಟ್ ಆಪುಂಡು. ತುಲ ವರ್ಷ ಓಪನ್ ಅಂತಿದೆ. ಕಡಲೆ ದಾಲ ಆತಿಜಿ ಆಯ್ತಾ? ಚೋಲಿ ಆಯ್ತಾ? ಕಜವು ಪಾಡೊಚ್ಚಿ. ಎಲ್ಲ ಒರಿದಿತ್ತನ ಬ್ಯಾಗ್. ಒಂದು ತೋರಣ, ಒಂದು ಇಸ್ಕನ್ ದೆತ್ತೊಂದಿನ. ನೆಕ್ ಬಲ್ಲು ಕೊಡ್ತೇವೆ, ಐಕ್ ನಮ್ಮ ಒಂದಿನ ಪಾಡೋಡು ಒಂಜೊಂಜೆನೆ. ಮೂಜಿ ಪೀಸ್. ಓಕೆ ಫ್ರೆಂಡ್ಸ್, ಇನ್ನಿತಿ ಈ ವ್ಲಾಗ್ ನಿಂಡೆ ಎಂಡ್ ಮಂತೊಂದಿಲ್ಲ. ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ. ಇನ್ನಿತಿ ಈ ವ್ಲಾಗ್ ಇಷ್ಟ ಆದಿತ್ತಿನ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಸಪೋರ್ಟ್ ಮನ್ಪುಲೆ. ಒಂತೆ ಪಂಡೆತ ಆಯ್ತಾ ಮಿತ್ತ ಮಣ್ಣು ಬೂಸ್ಟ್ ಬೈದಿನ ನಮ್ಮ ಕಟ್ಟುದಿತ್ತಿದೆ 5-6 ದಿನ ಆಣತೆ. ಅಂಚ ದೆಕ್ಕನಗಲ್ಲ ಕ್ಲೀನ್ ಆಂಡ್. ಮಿತ್ತದ ಮಣ್ಣು ಪೋಂಡು ಮಿತ್ತದ ಕ್ಲೀನ್ ಆತನು. ನೆನಿತ್ತೆ ರೋಸ್ಟ್ ಮಂತು. ಕೋಡೆ ನಾಲೈನ್ ಪೆಜಕಾಯಿ ನಮ್ಮ ಪರಂದರೆ ದೀದಿತ್ತದೆ. ಐಟ್ ಮೂಜಿ ಪೆಜಕಾಯಿ ಪರ್ನದನು ಬಾರಿ ಸ್ವೀಟ್ ಉಂಡು. ಒಂಜಿ ಮಾತ್ರ ತೆಡ್ಡಜ್ಜಿ, ಬೊಕ್ಕ ರಡ್ಲ ಬಾರಿ ಸ್ವೀಟ್ ಉಂಡು. ನೆನ್ ತೂನಗನೆ ಬುಳುಂ ಬುಳುಂ ತಿನ್ಕಂದ ಅಪ್ನಿಗೆ ಮಸ್ತ್ ಇಷ್ಟ. ವರ್ಷುಗ್ಲ ಮಸ್ತ್ ಇಷ್ಟ ಪೆಜಕಾಯಿ ಪಂಡ.